ಪೂರಕ್ಲೆಲ ಸೊಲ್ಮೆಲು ಯಾನ್ ಚಂದ್ರಿಕಾ ಅನ್ನಪೂರ್ಣಿ ಕಿಚನ್ ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ ಎಟ್ಟಿ ಫ್ರೈ ಮಲ್ಪುಗ ಮಸ್ತ್ ಸುಲಭ ಕಮ್ಮಿ ಸಾಮಗ್ರಿ ಆವುಂಡು ನೆಕ್ಕ. ಐಕ್ ಮುಲ್ಪ ಯಾನ್ ತುಲೆ ಎಟ್ಟಿ ಎಟ್ಟಿ ತೋಜ್ಪೊಂದುಲ್ಲೆ ಮಲ್ಲ ಮಲ್ಲ ಎಟ್ಟಿ ತಿಕ್ಕಣ ಅಂಚ ಒಂತೆ ಎಟ್ಟಿ ಕೊಣತ್ತ. ಬೊಕ ನಿಕ್ಲೆ ಗೊತ್ತು ನೆತ್ತ ಚೋಲಿ ಪೂರ ದೆತ್ತಂಡ ಎಟ್ಟಿ ಮಸ್ತ್ ಕಮ್ಮಿ ಆಪುಂಡು, ತೂನಗ ಮಸ್ತ್ ತೋಜುಂಡು, ಚೋಲಿ ದೆತ್ತಾಕಿನ ಒಂತೆನೆ ತೋಜುಂಡು. ಇಂಚ ಮಲ್ಲ ಮಲ್ಲ ಎಟ್ಟಿ ಇತ್ತಿನ ಮಸ್ತ್ ಶೋಕ್ ಆಪುಂಡು ಫ್ರೈಗ್. ಉಂದು ಕ್ಲೀನ್ ಮಲ್ತ್ ದೀವೊ ನೋಡು ಫಸ್ಟ್. ಇಂಚಿಡ್ ಒಂಜಿ ಪಾತ್ರೆಗ್ಯಾನ್ ಒಂಜಿ ಲಿಂಬೆದ ರಸ ಪುಂಟುದು ದೀವೊಂಡು ತುಲೆ ಉಂದು. ನೆಕ್ಕಿದ ನಮ್ಮ ಎಲ್ಯ ಚಮಚಡು ಒಂಜಿ ಚಮಚದಾತ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ ಚೂರು ಮಂಜಲ್ದ ಪೊಡಿ ಪಾಡೋಡು, ಚೂರು ಯಾವುಂಡು ಅವೇಡ್ ಬೊಕ್ಕ ತುಲೆ ಉಪ್ಪು ಚೂರು ಬೊಕ ಯಾನ್ ಮುಲ್ಪ ಕೆಂಪು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ ಒಂಜಿ ಚಮಚದಾತ್. ಅವೇಡ್ ಬೊಕ್ಕ ಒಂಜಿ ಮಲ್ಲ ಚಮಚದಾತ್ ಕಬಾಬ್ದ ಪೊಡಿ, ಕೋರಿ ಕಬಾಬ್ದ ಪೊಡಿ, ಎಲ್ಯ ಚಮಚಡಾಂಡ 2 ಚಮಚ, ಮಲ್ಲ ಚಮಚಡಾಂಡ 1 ಚಮಚ. ಐಕ್ ಮುಲ್ಪ ತುಲೆ ಒಂಜಿ ಚಮಚದಾತ್ ಅರಿತ ಹಿಟ್ಟು ಪಾಡ್ದು ಉಂದೆ ನಮ್ಮ ಶೋಕು ಇಂಚ ಬೆರವೋಡು ಫಸ್ಟ್. ತುಲೆ ಇಂಚ ಚೂರು ನೀರು ಕಮ್ಮಿಂದಾಂಡ ಚೂರು ನೀರು ಪಾಡ್ಲ ಬೆರವನೊಲಿ. ತುಲೆ ಎಟ್ಟಿ ಕ್ಲೀನ್ ಮಲ್ತಾಗಿನ ಈತ ತಿಕ್ಕಂಡು ಉಂದೆನಿತ್ತೆ ನಮ್ಮ ಐಕ್ ಬೆರವನ್ಗ ನೆಟ್ಟೊಂಜಿ ಅರ್ಧ ಕೆ ಜಿ ಎಟ್ಟಿ ಉಂಡು. ಉಂದೆನಿತ್ತೆ ನಮ್ಮ ಮಸಾಲಗು ಶೋಕು ಇಂಚ ಬೆರವನೋಡು ಕಬಾಬ್ ಕಲತ್ತಿ ಲಕ್ಕನೆ ಇಂಚ ಕಲತ್ತದು ನಮ್ಮ ಮುಚ್ಚಲ ಮುಚ್ಚಿದು ಒಂತೆ ಪೊರ್ತು ಬುಡೋಡು ಉಂದೆನು. ತುಲೆ ಉಂದಿತ್ತೆ ಒಂತೆ ಪೊರ್ತು ಆಕಿನ ನಮ್ಮುಂದೇನು ಬೆಚ್ಚ ಕಾಯ್ದಿನ ಎಣ್ಣೆಗೆ ಬುಡುಂಡ ತುಲೆ ಇಂಚ ಬುಡೋಡು ಒಂಜೊಂಜೆ ಮಸ್ತ್ ಶೋಕ್ ಆಪುಂಡು ಫ್ರೆಂಡ್ಸ್. ಇಂಚ ತಿನಿಯರೆಲ್ಲ ಖುಷಿ ಆಪುಂಡು ಸೈಡ್ ಡಿಶ್ ಆದ್. ಬೊಕ ನಮ್ಮ ಒಣಸ್ ಮಲ್ಪನಲ ಮಸ್ತ್ ಶೋಕ್ ಆಪುಂಡು. ತುಲೆ ಇತ್ತೆ ಒಂತೆನ ಬೇವಿರೆ ಮುಲ್ಪ ಪಾಡೊಂದುಲ್ಲೆ, ಬೇವಿರೆ ಪಂಡ ಎಡ್ಡೆ ಒಂಜಿ ಕಮ್ಮೆನಲ ಕೊರ್ಪುಂಡು. ತುಲೆ ಇತ್ತೆ ಎಟ್ಟಿ ಬೇಗ ಕಾಯುಂಡುಲ, ತುಲೆ ಬಾರಿ ಶೋಕು ಕೋಟಿಂಗ್ಲ ಪತ್ತುದುಂಡು, ಅಂಚನೆ ನಮ್ಮ ಎಟ್ಟಿಲ ಕಾಯಿದುಂಡು. ಇಂಚನೆ ಒರಿದಿನ ಎಟ್ಟಿನ ಶೋಕು ನಮ್ಮ ಫ್ರೈ ಮಲ್ಪೊಡು. ತುಲೆ ನಮ್ಮ ಎಟ್ಟಿ ಫ್ರೈ ಆಂಡ್ ಒಂದೆನಿತ್ತೆ ಒಂಜಿ ನಮ್ಮ ಪ್ಲೇಟ್ಗ್ ದೆತ್ತಿ ಒನ್ಗ. ಮಸ್ತ್ ಸುಲಭ ಬೇಗ ಆಪಿನ ಒಂಜಿ ರೆಸಿಪಿ. ಎಲ್ಯ ಜೋಕ್ಲೆರ್ದ್ ಮಲ್ಲ ಜೋಕ್ಲೆಗ್ಲ ಮಸ್ತ್ ಖುಷಿ ಆಪುಂಡು. ಮಸ್ತ್ ದಾಲ ಇಂಗ್ರೀಡಿಯೆಂಟ್ಸ್ ಲ ಇಜ್ಜಿ ನೆಕ್. ಅಂಚನೆ ತುಲೆ ಒರಿದಿನವೆಲ್ಲ ನಮ್ಮ ಕಾಯ್ತದ ರೆಡಿ ಮಲ್ತೊನ್ಗ ತಿನಿಯರೆಗಂತೂ ಬಾರಿ ಖುಷಿ ಆಪುಂಡು. ಖಂಡಿತ ನಿಗುಲೋರ ಟ್ರೈ ಮಲ್ಪ್ಲೆ, ಇಷ್ಟ ಆಂಡ ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ, ನಮ್ಮ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ, ನಮ್ಮ ಫೇಸ್ಬುಕ್ ಪೇಜನ್ಲ ಫಾಲೋ ಮಲ್ಪ್ಲೆ. ನಮ್ಮ ಎಟ್ಟಿ ಫ್ರೈ ಮಸ್ತ್ ಶೋಕಾದ ಬೈದುಂಡು. ನನ್ನಲ ನಿಕ್ಲೆ ಬೋರ್ಡರ್ ಮೇಲ್ ಲಿಂಬು ಪುಂಟುನಲ್ಲಿ ಕೊಡೆ ಮುಟ ತುಯಿನೈಕ್ ಧನ್ಯವಾದ.